ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತೆಲ್ಲ ಸೌಕೆಲ್ಲರ ಪನ್ಯಾನ ಏನೊಂದಿಲ್ಲ ಎಪ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಚಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಎಂಕುಲು ಇನಿ ಪಿದಾಡ್ದನ ದೊಡ ಮನೆ ಇಲ್ಲಾಗ ಇನಿ ಅವಳು ಅಗೆಲುಂಡ ಅಂಚ ಆಡೆ ಪಿದಾಡ್ದ ನೀನು ಪಾರ ಜಿಯಾನ್ ಬರೋಂದಿಲ್ಲ. ಜಿಯಾನ್ ಹಾಯ್ ಬಲ್ಲೆ ಅಮ್ಮ ಪಿರಾಡ್ ಬರೋಂದಿಲ್ಲೇರು ಅಂಚ ಬೊಕ್ಕದಾದ ಪಂಡ ಜಿಯಾನ್ ತಟ್ಟಾರ್ಲ ಬಲ್ಲಿಗೆ ತುಲೆ ಅವಳು ನಡತೊಂಬರ್ಪುನು. ಇರ್ ದೂರ ಜಿಯಾನ ಎಂಕುಲು ದೊಡ ಮನಿಲ್ಲ ಬತ್ತಿ ಎತ್ತ್ಯ ಬನ್ನಗನೆ ಕತ್ತಲೆ ಅವನ್ ಬತ್ತಿ ಇತ್ತಂಡು ರಿಕ್ಷಾ ಬಂಡ ಅಕ್ಲು ಇಲ್ಲಡೆ ಮುಟ್ಟ ಪೋಪುಂಡು ಆಂಡ್ ಎಂಕ್ಲೇಗ ಅವು ಸಾದಿ ಗೊತ್ತಿದ್ದು ಇಲ್ಲಡೆ ಮುಟ್ಟ ಪೋಪುನ ಎಂಕುಲು ಅರ್ಧೋಡು ಜತ್ತದ ಬೊಕ್ಕ ನಡತೊಂದು ಪೋಯಿನಿ ಉಲಾಯಿ ರಸ್ತೇಳು ಅಂಚೆ ಎಂಕುಲು ನಡತೊಂದು ಪೋನಾಗ ವೀಡಿಯೋ ಮಲ್ಪರ ಪೋಯಿಜಿ ಬೊಕ್ಕ ದೊಡ್ಡ ಮನೆ ಇರ್ಪುಂತಲೆ ಮೂಲೆ ಎಂಕ್ಲೇಗೆ ಮಗಲ ಇರ್ಲಿ ಎಲ್ಲ ನ್ಯೂಸ್ ಪಾಡ್ಗ ಕಾನೆ ಜಿ ಅನ್ನ ಮುಲ್ಲ ಮಸ್ತಿ ಶುರು ಆತಂಡು ಬೇತೆ ಜೋಕೊಲ್ಲ ಅಂಡ ಗುರ್ತಾತಜಿ ಪಂದಿತ್ತೆ ಒರಿಯ ಗೊಬ್ಬೊಂದಿಲ್ಲೆ ಮುರಾಂದ ಮದ್ಮೇನ ಮದ್ಮಲ್ಲುಲ್ಲೇರು ಬಂಡನ ಬಾವೆ ಎಂಕಿಲ್ಲ ಹಾಯ್ ಬಲ್ಲೆ ಬಾವೆ ಅಕ್ಕ ಹಾಯ್ ಬಲ್ಲೆ ಯಾರು ಹಾಯ್ ಬಲ್ಲೆ ಒಂದು ಎಂಕಿಲ್ಲ ಏನೋಡ ಎಂಕ್ಲಿಗೆ ಮರ್ಮಯತೆ ಹಾಯ್ ಬನ್ನಿಕ್ಕಿ ಶ್ವೇತಕ್ಕ ಆರು ಮೂರ ಮಿಸ್ ಆದಿತ್ತೇರಿ ನಿಂಗೆ ರೇಖನ ಭಾವನ ಗೆಲ್ಲೆ ಕಂಡೋಡ ಪಿಕ ಪಿಕ ನಾವು ಕಂಡೋಡ ಅಲ್ಪ Today I am very busy. ಎಂಕುಲು ಮಾತ ಸೇರ್ದು ಫ್ಯಾಮಿಲಿ ಫೋಟೋ ದೆತ್ತೊಂದಿತ್ತ ಅಪ್ಪಗ ಯಾನಂಜಿ ವೀಡಿಯೋ ಮಾಡ್ತೇನೆ ಅಡೆಗೆ ನೆಟ್ಟು ಪೂರ ಜನ ಉಲ್ಲ ಎಂಕುಲು ಏನು ಫಸ್ಟ್ ಟೈಮ್ ಮಾಮನೊಟ್ಟುಡು ವೀಡಿಯೋ ಮಲ್ತೊಂದುಲ್ಲೆ ಬೊಕ್ಕ ಮಾಮುನ ಮಗಳು ಮಗೆ ಮಾತ್ರ ಬೊಂಬಾಯಿಡುಲ್ಲೆ ಆಯ್ನ ಜೊಪಾರ ಆಯ್ತು ತೂಕ ನೆಕ್ಸ್ಟ್ ಟೈಮ್ ಎಂತ ಜೊಬವೆ ಮಸ್ತ್ ಖುಷಿ ಆಯ್ನು ಮಾತ್ರ ಎಂಕ ಅಕ್ಕನೊಟ್ಟುಡು ವೀಡಿಯೋ ಮಲ್ತದಲ್ಲ ಪೂರ ಫ್ಯಾಮಿಲಿ ದೊಟ್ಟುಡು ವೀಡಿಯೋ ಮಲ್ತೊಂದುಲ್ಲೆ ಪಂದು ಶೋಭಕನ ಪೂರ ಗೊತ್ತುಂಡು ನಿಕುಲು ಪೂರ ಹಾಯ್ ಬಲ್ಲ ಅಲ್ಪಡ್ದೆ ಪನ್ಪದೆ ಪಲ್ಲೆಗ ಪನ್ ಬಲೆ ಬಲೆ ಪನ್ಪುಜೆ ಬಲೆ ಗೈಸ್ ನಮ್ಮ ಅಗೆಲ್ಗೆ ಹೋಯ್ ಬಲೆ ಒಂದು ಪೂರ ಎನ್ನ ಫ್ಯಾಮಿಲಿ ಪಂಡ ಅಮ್ಮನ ಫ್ಯಾಮಿಲಿ ಇನಿ ಪೂರ ಕಂಪ್ಲೀಟ್ ಕಂಪ್ಲೀಟ್ ಎನ್ನ ಅಮ್ಮನ ಫ್ಯಾಮಿಲಿ ಸೊಜಪ್ಪಯ ಬಂದು ಎನ್ನು ಏನು ಇನಿ ಅಗೇಲಿತ್ತಂಡು ಅಂಚ ಇದೇ ಬೈದನು ಕೊಲ್ಲೇರು ದಡ ಬಾಯ್ ಬಲ್ಲೆ ಅಂಚ ವನಸು ಕುಲ್ದು ನೆಂಕುಲ್ ಪೂರ ವನಸು ಕುಲ್ದು ನೆಂಕುಲಿತ್ತ
ಲೈನ್ಡ್ ಪೂರ ಫ್ಯಾಮಿಲಿ ಲಾಸ್ಟ್ ವನಸೆ ಇನಿ ವಿಡಿಯೋದ 2ನೇ ದಿನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕೂಡ ಆತೆಗೆ ಎಂಡ್ ಮಲ್ತೆ ವಿಡಿಯೋನು ಬೊಕ್ಕ ದಾದ ಪಂಡ ಈತ ಕುಕ್ಕು ತಿಂದೆನು ಕಾಣೆ ಬಲ್ಪುಗೆ ಕುಕ್ಕು ಕನಕಿತ್ತೆ ರಂಚ ಈತ ಇಲ್ಲ ಪಿದಾಡ್ ನಿಂಕುಲು ರಮ್ಯ ಬೇಲೆ ಪೋಪುಲು ಆಲು ಬಾವನೊಟ್ಟೋಡು ಪೋಪುಲು ಎಂಕುಲು ರಿಕ್ಷೋಡ್ ಪೋಪ ಇಲ್ಲಾಗು ಆಂಟಿ ಬರ್ಪೇರು ಒಟ್ಟಿಗೆ ಪೂರ ಪಿದಾಡ್ದು ಕುಲ್ದೇರು ಜಿಯಾನವಲು ಒರಿಯೇ ಆಂಟಿನ ಮೊಬೈಲ್ ಪಾತ ಕುಲ್ದೆ ಎನ್ನೈಕ್ ನೆಟ್ವರ್ಕ್ ಇಜ್ಜಿಂದು ಅಲೆ ಮೂಲೆ ಅಂಕುಲ್ದನು ಚಾರ್ಡ್ ಅಲೆ ಮೂಲೆ ನಾ ಯಾನ್ ಇಲ್ಲ ಪೋಯ್ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪರಂಡ ಮಲ್ಪೆ ಇಜ್ಜಿಂಡ ನೆಕ್ಸ್ಟ್ ವಿಡಿಯೋಡೆ ನಾನು ನಿಕ್ಲೆ ತಿಕ್ಕುವೆ ಜಿಯಾನಗ ಡ್ರೆಸ್ ಚೇಂಜ್ ಮಲ್ದಿದ್ದೆ ಡ್ರೆಸ್ ಯಾವ ಪಂದ್ ಅಂಚಲ್ಲ ರಿಕ್ಷೋಡ್ ಹೋಪುನು ಅದೇ ಅಮ್ಮ ಇರ್ಲ ನೈಟ್ ಮ್ಯಾಕ್ಸಿಡೆ ಹೋಪುನು ಅಮ್ಮಲ ಮ್ಯಾಕ್ಸಿಡೆಗೆ ಗೊತ್ತು ಜೀವಕ್ಕ ಲಾಸ್ಟ್ಗೆ ಸೀರೆ ತುತ್ತೊಂದು ಪಿದಾಡ್ವೇರು ಅಂಚ ಪೂರ ಪಿದಾಡೊಂದುಲ್ಲೇರು ಬಿಸಿ ಇಲ್ಲೇರು ಪೂರ ಉಲಾಡ್ ಫ್ರೆಂಡ್ಸ್ ನಾನು ಇನ್ನಿತ್ತ ವಿಡಿಯೋ ನಿಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಒಂದು ವೇಳೆ ನಿಕ್ಲೆ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ